ಇಲ್ಲೊಕ್ಕೆಲ್ದಲ್ತು ಬತ್ತ ಎಂಕ್ಲು ಇಲ್ಲೊಕ್ಕೆಲ್ದಲ್ಲಿ ಜಾಸ್ತಿ ವೀಡಿಯೋ ಮಲ್ಪೆರ ಆಯ್ಜಿ ಪಂಡ ಅಂಚನೆಲ್ಲ ಮಸ್ತ್ ಇತ್ತೇರು ಅಂಚ ಜಾಸ್ತಿ ವೀಡಿಯೋ ಮಲ್ಪೆರ ಆಯ್ಜಿ ಅಂತೊಂತೆ ಮಲ್ತೀನಿ ನಾನು ಮತ್ತೆ ಬೆಂದೂರ್ಸು ಪಾಡ್ಯ ಅಂಚನೆ ನೇಮ ಉಂಡತೆ ನೇಮಗ ಪಿಂಕಿನಕ್ಲೆ ಪೋಪರದಾನೆ ನಾನು ಆಂಡ ಪೋಪ್ನಿ ನಾನು ಬತ್ತದ ಒಂಜಿ ಚಾಪ್ರ ಮಲ್ತಿದ್ದು ಬೆಂದೂರ್ಸು ಒಂಜಿ ಪಾಡ್ಯ ಕೃಷ್ಣದುಲ್ಲೆ ಗಾಡಿ ಬಿಡೋ ಒಂದುಲ್ಲೆ ಕೃಷ್ಣೆ ಕಲ್ಲಾಡ್ಕಾಗ ದಾಯಿ ಕಲ್ಲಾಡ್ಕಾಗ ಮಾಮಿಗ್ಲೋ ಒಂದೇರು ಮಾಮಿಗೆ ನೀ ಬೇಜಾರಂಡ ಮೆಗ್ದಿನ ಇಲ್ಲಾಡೆ ಬರ್ರ ಇಜ್ಜಿಂದು ಮೆಗ್ದಿನ ಇಲ್ಲಾಡೆ ಬರ್ರ ಇಜ್ಜಿಂದು ಬೇಜಾರಂಡ ಅಂದು ಇಂತು ಮೆಜೂರು ಬೇಜಾರಂಡ ಅಂದು ಅಲ್ಲಂಜಿ ಪ್ರಶ್ನಿನ ಬರ್ತಡೆಗೆ ಬರ್ರ ಅಂತಲು ಗಮ್ಮತ್ತುಂಡಿಗೆ ಬರೋಡಿಗೆ ಮಲ್ಲ ಗಿಫ್ಟ್ ಪಾತೊಂದು ಬೋಡಿಗೆ ಅಲ್ಲ ಬರ್ತೀರ ತೈಕಿ ಏನಂಜಿ ಪ್ರಶ್ನೆ ಅಕ್ಕನ ಬರ್ತದಲ್ಲ ಇದಲ್ಲತಾ ನಿನ್ನ ಗಾಡಿನ ಕೊರ್ಕ ಆಗಲ್ಲ ಗಿಫ್ಟ್ ಈ ಗಾಡಿನಲ್ಲ ಗಿಫ್ಟ್ ಕೊರ್ಕ ಪ್ರಶ್ನಿಗೆ ಹೌದಾ ನಿಕ್ಕಿಜ್ಜಿ ಬೊಕ್ಕ ಗಾಡಿ ಪ್ರಶ್ನೆ ಕೊರ್ಕ ನಮ್ಮ ಅಲೆ ಗಂಡು आज सपुरला लता आज सपुरला लता दाय का लड़का ग मीन ಏರೆಗೆ ಏರ್ಲ ತಿನ್ಪುಜಿ ಮೀನ್ ನಾನು ತಿನ್ಪುಜಿ ಮೀನು ಕಲ್ಲರ್ಕಡ್ ಮೀನು ಉಂಟಾ ಅಂದಮ್ಮ ಕಲ್ಲರ್ಕಡ್ ಮೀನು ಉಂಟು ಏ ಹೋತುನೆ ಏ ಪೋತುನ ಉಂಡಾ ಪಿಂಕಿ ಒಡಕ್ ಬಾಲ್ದೆ ಪಿಂಕಿ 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 ನಿನ್ನ ಅಜ್ಜಿ ಪಿಂಕಿ ಲೆಪ್ಪರೆ ನಾಳೆ ಕಡೆಲೆತ್ತೀನಿ ನಾಯ್ತಾ ಅಂತಂದಿಲ್ಲ ತೂಕ ಇದ್ರೆ ಪಿಂಕಿ ಅಂತಲೇ ಸ್ಕೂಟಿ ಬಿಡುಪುನ ಪಿಂಕಿ ಸ್ಕೂಟಿ ಬಿಡುಪುನ ಪಿಂಕಿ ಸ್ಕೂಟಿ ಬಿಡುಪುನ ಈ ನಿಕ್ಲ ತೂತ ಇಜ್ಜಾತ ಈ ತೂತು ಜೇರೆ ವೇಪ ತೂತೇನಿ ಸ್ಕೂಟಿ ಬಿಡ್ಪು ನಾ ಇನ್ನು പാടിയ എനിക്ക് അവൾ ദെക്കാറുണ്ട് എനിക്ക് ദെക്കാറുണ്ട് ಆಹಾ ಎತ್ತು ಸೋಕದ ಗಾಳಿ ಬರಂದುಂಡು ಪಂಡ ನಿಕ್ಲೆ ಗೊತ್ತಾ ಒಂದು ಜಾತ ಸೋಕದ ಗಾಳಿ ಬರಂದುಂಡು ಪೇರಲ್ ನವ್ಲಿ ಪಾಡ್ದೆ ಗಾಳಿಗ ಆತು ಬೊಕ್ಕ ಇಂಚ ಪನ್ಪುನು ಬಂದುಕ ಬೊಕ್ಕ ಇಂಚ ಪನ್ನೆ ಮಗ ಬಾರಿ ಸೋಕುದತ್ತು ಬಾರಿ ಲಾಯ್ಕದ ಗಾಳಿ ಬರಂದುಂಡಿಗೆ ಗೊತ್ತುಜಿ ಪಿಂಕಿ ಬನ್ನೆಂಗ್ ಯಾನು ಸೋಕು ಪನ್ಪುನು ನಿನ್ನ ಉಡುಪಿ ಭಾಷೆ ಎಂಕಲ ಮಾಣಿ ಭಾಷೆ ಎಂಕ ಚಾಕ್ಲೇಟ್ ಮುರ್ಚಿ ನಿಕ್ಕದಾನ ಎಂಕ ಬೇಲಂಡು ಈ ಶೋ ಮಲ್ಪುಂದಾದ ಗಾಡಿ ಬುಡ್ರ ಗೊತ್ತುಜಾ ಆಲೆ ಗಾಡಿ ಬುಡ್ರ ನಾಲ್ ಹತ್ತವು ಗಾಡಿ ಅಲ್ಲಿ ಶೋ ಮಲ್ಪುನು ಶೋ ಮನ್ಪುನ ಅಲ್ಲಿ ಗಾಡಿ ಹತ್ತೊಂದು ಒಂದೇ ಗಾಡಿ ಸ್ಕೂಟಿ ಬಿಡ್ರೆ ಕಲ್ತೀನಿ ಇತ್ತೆ ಮರತ್ತೀನಿ ಇಂಕ ಒಂಜಿ ತಿಂಗಳು ಪೋತೆ ಮಲ್ನ ಕೈತಾಡೆ ಕಲ್ಪೇರೆ ಶನಿವಾರ ಇತ್ತಾರೆ ಬಜಿ ಸುಳ್ಳು ಬಿಡ್ಪುನವ ಶನಿವಾರ ಇತ್ತಾರೆ ಓಲೇಪ ಹೊರಾನೆ ಬರ್ತದ ಒಂಜಿ ತಿಂಗಳು ಬೈತೆ ಹೆಂಗ ಆತ್ಲಾಯ್ತು ನೆನ್ಪುಂಡು ಶನಿವಾರ ಐತಾರ ಬೈತೆ ನಿಕ್ಕ ನೆನಪಿಜ್ಜಿ ಬಂಡಿ ಒಟ್ಟಿಗೆ ಪಿಂಕು ಬೈದೆ ರಡ್ಡು ಮೂಜಿ ಸಲ ಅಂಡೆಲ್ಲ ಬೈದೇನಿ ಕಾತು ಗೊತ್ತಿದ್ದ ಬಕ ಅಂದ ನಾ ದಿನ ಹೊಂದಿದ್ದಾನೆ ರಜೆ ಪಾಟ್ರೆ ಈ ಪದ ಬರಡ ಬುಚ್ಚಿಂಗ್ ಮೇಲೆ ಉಂಟು ಈರ್ ಬುಡ್ಪರಿಗೆತ್ತ ಬುಟ್ಲೆ ಬುಟ್ರೆತ್ತೆ ಮರತ್ತಿನತ್ತ ನಾನು ಎಲ್ಲ ಉಳ್ಳತ್ತ ಎಲ್ಲ ಬುಡ್ಕ ಎಲ್ಲ ಅಲ್ಲ ಪಿಂಕಿಲ್ಲ ಸ್ಕೂಟಿ ಕಲ್ಪನು ಸ್ಕೂಟಿ ಕಲ್ಪನು ನಾನು ಕಲ್ಪವು ನಿಂಕು ಎನ್ನ ಸ್ಕೂಟಿದ ಟೀಚರ್ ಬಲ್ಲಿ
ಎನ್ನ ಕುಜಲ್ ಫೈಟಿಂಗ್ ಮನ್ಪೇರ ಪಂದಿದೆ ಪಂತಿಜಿನ ಅಂದು ಮಲ್ಪ ಅವೇ ಟಾಪ್ ಅವು ರಡ್ಡು ದಿನ ಮಾತ್ರ ನಿಂಗೆ ಬೇಲೆ ಉಂಡು ಬೊಕ ನೇಮಗ ಯಾ ಬರ್ಪುಜಿ ಮಿಂಗು ನಿಕ್ಲು ಪೋಲೆ ಅಂದ ನೇಮಗ ನಿಕ್ಲು ಪೋಲೆ ಆನ ಬರ್ಪುಜಿ ಅವಾ ಹಂಗೆ ಏನ ಲಕ್ಕಿ ಡಿಪ್ದ ಎತ್ತು ಜನ ಪಾಪ ಇಂಕೋಸ್ಕರ ಎತ್ತು ಜನ ಲಕ್ಕಿ ಡಿಪ್ದೆ ತೊಂದೇರು ಐನ್ ತೂವರ ಅಂಡೆಲ್ಲ ಪೋಡ್ಸಾನೆ ಅಟ್ಲೀಸ್ಟ್ ಒದೇಗನ್ನೆಲ್ಲ ತಿಕ್ಕುದುಂಡ ಇಂಜ ಅಂಡಲ್ಲ ಮಲರ್ತಿಲ್ಲ ಕಂದಿ ಸೊಂಜಿದೆ ತಂದಿದ್ದ ಅಲ್ಲ ತುಂಡ ಬುಕ್ಕೆದೆ ತೊಂದ್ರೆ ಗಟ್ಟಿ ಉಂಡು ಪಪ್ಪ ಗಟ್ಟಿ ಮಲ್ದೇರು ಪಪ್ಪ ಅದೇ ಹೋಗು ತಗೊಂಡು ಬಲ್ಲೆ ಫುಲ್ಲದೆ ಅದೇ ಬಾಬಾ ನಮಕ್ ಬೋರ್ಡ್ ಕೃಷ್ಣ ಈ ಒರಿ ಬೊಂಡ ಉಂಟು ಬಲಿ ಉಂತುನ ಗೇಟ್ ಪೊಲ್ಲಿ ಬೊಕ ಎಲ್ಲೇ ಒಯ್ಟು ಗೊಬ್ಬೊಯ್ ಕೃಷ್ಣ ಎಲ್ಲ ಒಯ್ಟು ಗೊಬ್ಬ ಗೇಟ್ ಗಟ್ಟಿ ಮಾಡಿದ್ರತ ಇಲ್ಲಕ್ಕೂ ಹಿಡಿದು ಬತ್ತ ಇತ್ತೆ ನೇಮಾಗುತ್ತಿದ್ದ ಅಂದ್ರೆ ಈತ್ ಲಕ್ಕಡಿ ಪುಂಡು ದಿಕ್ಲ ಪೂರ ಸೇರ್ದು ಸೊ ಪಿಂಕಿ ಬನ್ನೋದಿಲ್ಲ ಈತಾಯ್ತು ಒಂಜಾಂಡಲ ತಿಕ್ಕುಂಡ ಅಂಟಿಂದು ತೂಕ ನಮ್ಮ ಲಕ್ಕ ಎಂಚ ಉಂಡು ಓಕೆನಾ ಈತಾಯ್ತು ಒಂಜಾಂಡಲ ಲಕ್ಕುಂಡ ತೂಕ ಓಕೆ ನನ್ನ ನೇಮದಲ್ಲಿ ಪೋದು ಒಂತೆ ನೇಮನ್ ಸೋಜಲ್ದೆ ನಿಕ್ಲೆಗ ಪಿಂಕಿ ಅಂಡ ರೆಡಿ ಅಂಡ ನನ್ನ ಗಾಡಿ ಬರಿಯರ ಬಾಕಿ ಉಂಡು ಬೇಗ ಬರ್ಪಮ್ಮ ಪಂಡ ಅಲ್ಲೇ ಸ್ಕೂಲ್ಲ ಉಂಡತ್ತೆ ಅನ್ಸ ಬೇಗ ಬರ್ಪೇನು ಪೋಪೆದಿಚ್ಚಿ ಪಿಂಕಿ ಒತ್ತಾಯಕ್ಕೆ ಹೋಗ್ನ ಅಲ್ಲಿ ತೂಡಿಗಿದ್ದ ಹಂಚದು ಸೊ ನಾನು ಬೊಕ್ಕ ತಿಕ್ಕೋ ನಮ್ಮ ನೇಮದವರು ಬೊಕ್ಕ ಪೋಯಿ ನಮ್ಮ ಬೊಕ್ಕ ವನಸ್ ಪೋಯಿ ಹನಿ ಬುಲಿಪ್ಪುಯ್ ಕೃಷ್ಣೆ कदे पड़ा वीडियोस ఏమన్నా वाल पराठे पडले लागले झूम आलते झूम इन झूम आउट मध्ये वन जक्कना वयसंदಲ್ಲ ಪ್ರಿಯಲ वन जक्केल ಚಾನಲ್ ಡಕ್ಲೆ ಬರುತ್ತೆ ಚಾನಲ್ ತೀಯರ वन जक्क ತೀಯರ ಅಕ್ಲೆ ಚಾನಲ್ ತುದೆ ಗೊತ್ತಾ वन जक्क ತುಪೆ ಪ್ರಿಯ ಕದು ಪುಜೇರು ತುಪುಜೇರ वन जक्क आगे स्पेशल लिंक पाडना प्रिया आंटी तुवारे तुले ಕಾಮಿಡಿ ಉಂಡು ನಮಗೆ ಬಂಪಿರಿ ಇದ್ದ ಅಲ್ಪಡ್ದೆ ಚಲೋ ಬೋಸ್ ಕೊರ್ಮುನದಿಲ್ಲ ಅಲ್ಪಡ್ದೆ ಲೈನ್ ಹಾಕಿಂತಲೇ ಯೋ ದೇವ don't be lying. Now the shake up here.
ಪರೀಕ್ಷೆಯನ್ನು ಬಿಡುದು ನೇಮಕ್ಕೆ ಬೈದಿನಿ ಇದೇ ನಮ್ಮ ಇತ್ತು ಪೋನುಲ್ಲ ಅಂಚನೆ ಲಕ್ಕಿ ಡಿಪ್ ಡ್ರಾಂಡ್ ಯಾನ ಏನು ಪಂಡಿತನಿಕ್ಲೆಡ ಇಂಚ ಲಕ್ಕಿ ಡಿಪ್ ಬೋಡಿತ್ತನ ಪನ್ಲೆಂದು ಸೊ ದೆತ್ತೊಂಡಕ್ಲ 5-6 ಜನ ದೆತ್ತೊಂದಿತ್ತೇರು. ಸಂತೋಷ್ ಅಣ್ಣ, ಆನಂದ್, ಮಹೇಶ್, ಭರತ್, ಹರಿಪ್ರಸಾದ್, ವಿನಯ್ ಕುಮಾರ್, ಶೈಲಾ ಮುಗ್ಲಿಚ್ಚನ ಲಕ್ಕಿ ಡಿಪ್ ದೆತ್ತೊಂದಿತ್ತೇರು. ಸೊ ಹೆಂಗ್ ಯಾನ್ ಎನ್ನಿದ ಇಜ್ಜಾಂಡ್ ನಿಕ್ಲಿ ಪೂರ ದೆತ್ತನ್ವಾರನ್ನು ಜಸ್ಟ್ ನಿನ್ಸ ಪಾಡ್ನಿ ಆಯ್ತು ದೆತ್ತನ್ವಾರನ್ನು ಗೊತ್ತಿಜ್ಜಾಂಡ. ಆನಂದ್ 10 ಬುಕ್ ದೆತ್ತೊಂದೇರು. ಸಂತೋಷ್ ಅಣ್ಣ 5 ಬುಕ್ಕು, ವಿನಯ್ 5, ಭರತ್, ಹರಿಪ್ರಸಾದ್, ಶೈಲಾ ಒಂದೊಂದು ಬುಕ್ ಅಂತಾರೆ, ಮಹೇಶ್ 1 ಬುಕ್ಕು. 25 ಬುಕ್ಕ 26 ಬುಕ್ ತಾನೇ ಅನ್ ಸೇಲ್ ಮಾಡಿದೆ ಟೋಟಲ್. ಸೊ ಮಸ್ತ್ ಖುಷಿ ಅಂಡ್ ಎಂಕ ಥ್ಯಾಂಕ್ ಯು ಸೋ ಮಚ್ ನಿಕ್ಲಿಗೆ. ಬಟ್ ಒಂದೇ ಪ್ರೈಸ್ ತಿಕ್ಕಿಜ್ಜಿ ಮರಡಿ ದೇಮದಾನಿ ಲಕ್ಕಿ ಡ್ರಾ ಮಲ್ತೇರು. ಬಟ್ ಒಂಜಿ ಪ್ರೈಸ್ಲ ತಿಕ್ಕಿಜ್ಜಿ. ಒಂಜಿ ಪ್ರೈಸ್ ನಮ್ಮ ಗೊತ್ತಿತ್ತು ನಕ್ಲೆ ನನ್ನ ಫ್ರೆಂಡ್ ಸುಧಾಕರ್ ಮುಚ್ಚಿಲ್ಲ ಅಂದಿದ್ದಾರೆ ಕಾರಣ ಅಮ್ಮಗೆ ತಿಕ್ಕಿನಿ. ಬೊಕ್ಕೊಂಜಿ ಅನಂತಾಡಿ ಸೈಡ್ ದಕ್ಲೆ ತಿಕ್ಕಿನಿ. ಬೊಕ್ಕೊಂಜಿ ಪೂವ ಪಣ್ಣನ ಮೆಗ್ಗಿಯಾಗ ಫ್ಯಾನ್ ತಿಕ್ಕಿನಿ. ಅಂಚದು ನಮ್ಮ ಕೊಂಜಿಲ ಇಜ್ಜಿ ಅಟ್ಲೀಸ್ಟ್ ನೀವು ನಿಕ್ಲಿ ಪೂರ ದೆತ್ತೊಂಡಾರ ಒಂಜಂಡರ ತಿಕ್ಕೊಂಡೇ ಯಾವ ಪಣ್ಣ ಇಂಚ ದೆಪ್ಪವನು ಚೀಟ್ ದೆಪ್ಪವನು ಆಯ್ತಾ ಫುಲ್ ಚೀಟ್ ಪಾಡ್ದಿಪ್ಪರ ತೈನ ಕೈಟ್ ಒಂದೊಂದು ದೆಪ್ಪವನು. ಸೊ ಒಂಜಿಲ ತಿಕ್ಕಿದ್ವಿ. ಓಕೆ ತೂಕ ಬೆಟರ್ ಲಕ್ ನೆಕ್ಸ್ಟ್ ಟೈಮ್ ತಿಕ್ಕೊಂಡ ತೂಕ ನೆಕ್ಸ್ಟ್ ಬರ್ಪಿ ವರ್ಷ ನೇಮ ನಮ್ಮ ಅಲ್ಪನೆ ನಮ್ಮ ಪ್ಲೇಸ್ ಅಂಚಿಂಡು. ಸೊ ಕೈತಲ್ಲ ನೇಮ ಅವಾಗ ಫುಲ್ ಡೇ ತೂವರ ಹಾಕೊಂಡು ಕೈತಲ್ಲತೆ. ಸೊ ಅಂಚ ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಏರ್ಪುರ ಲಕ್ಕಿ ಡಿಪ್ ದೆತ್ತೊಂಡಾರೆ ಮಸ್ತ್ ಖುಷಿ ಆ್ಯಂಡ್ ನಿಕ್ಲಿನ ಮೊಕೆಗೆ ಇಂಚನೆ ಸಪೋರ್ಟ್ ಮಾಡ್ತದಿಪ್ಲೆ. ಓಕೆ ಈತವಲಾಗ ಇಷ್ಟ ಅಂಡ್ ಒಂಜಿ ಲೈಕ್ ಮನ್ಪ್ಲೆ ಅಂಚನೆ ಶೇರ್ ಮನ್ಪ್ಲೆ. ಹರೇ ಕೃಷ್ಣ ಮಾತೆರೆಗ್ಲ ಸಾಧ್ಯ ಅಂಡ್ ದಿನಾಲ ಹರೇ ಕೃಷ್ಣ ಮಹಾಮಂತ್ರನು ಅಟ್ಲೀಸ್ಟ್ ಡೈಲಿ ಒಂಜಿ ರೌಂಡ್ ಅಂಡಲ್ಲ ಪನ್ಲೆ ಪಂಡ ನುತ್ತೇನ್ ಮಸಾಲ ಜಪ ಮಣಿ ಇಜ್ಜಿನ ನಮಕ್ ಕೈಟೆ ಕೌಂಟ್ ಮನ್ಪುರಿ. ಹರೇ ಕೃಷ್ಣ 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 ಹರೇ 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 ರಾಮ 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 ಹರೇ ಹರೇ ಈತ ಪಂಡಾಂಡೆ ಅವು ಮನಸ್ಸಿಡಿ ಶ್ರದ್ಧೆ ಭಕ್ತಿ ಒಂದು ದಿನಾಲ ನುತ್ತ ಎಣ್ ಮಸಾಲ. ಹರೇ ಕೃಷ್ಣ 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 ಹರೇ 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 ರಾಮ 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 ಹರೇ ಹರೇ ಇಂಚನೆ ನುತ್ತ ಎಣ್ ಮಸಾಲ ಪಂಡಾಂಡ ಯಾವು ಶ್ರದ್ಧೆದಿದು. ಸೊ ಒಂದು ಕಲಿಯುಗದ ಮಹಾಮಂತ್ರ ಇಟ್ಲ ಹೂ ಪಣ್ಣಿ ಜರ್ನಲ ಮಲ್ಲೇಜಿ ಈ ಮಂತ್ರ ನುಂಜಿ ಪನ್ಲೆ. ಓಕೆ ಇನ್ನಿತವಳಾಗ ನೀಡೆಗೆ ಮುಗಿಪ್ಪೆ ನೆಕ್ಸ್ಟ್ ಲಾಗಡಿ ಸಿಕ್ಕುಗ ಅದನ್ನೆಟ ಮಾತೆಲ್ಲ ಖುಷಿ ಅದಿಪ್ಲೆ ಮಾತೆಲ್ಲ ಖುಷಿ ಒಳ್ಳೆ. ಜೈ ರಾಧೆ ಕೃಷ್ಣ ಹರೇ ಕೃಷ್ಣ. Krishna Krishna Hare Krishna Krishna Hare Krishna